ಸೊಲ್ಮೆಲ್ ಮಾತೆರೆಗ್ಲ ಎಂಚೊಲ್ಲರ್ ಮಾತೆರ್ಲ ಯಾನಿತ್ತೆ ಒಂಜಿ 4 ಗಂಟೆ ದುಕ್ಕ ಬಯ್ಯಾಗ ವ್ಲಾಗ್ನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಯಾನ್ಲ ಎನ್ನ ಯಜಮಾನ್ರಲ್ಲ ಒಂಚೂರು ಜಾಲ್ಡಿತ್ತಿನ ಪಂತಿ ಪೂರದಿತ್ತದ ಕ್ಲೀನ್ ಮಲ್ತೊಂದುಲ್ಲ. ಇತ್ತೆ ಮರಿಯಲತ್ತೆ ಮರಿಯಲಡೊಂತೆ ಪಂತಿ ಪೂರ ಜಾಸ್ತಿ ಬರ್ಪುಂಡು ಅಂಚನೆ ಬುಡ್ದಿತ್ತೆ ಎಂಕ್ಲ. ಬುಕ್ಕ ಐನ್ ಏತ್ ದೆತ್ತಿಡ್ಲುಂಡತ ಅವು ಗಡಿ ಗಡಿ ಪಂತಿ ಬರತ್ತೊಂದೇ ಇಪ್ಪುಂಡು. ದಯ ಪಂಡ ಎಂಕ್ಲ ತೋಟೊಗು ಈಟು ಪಾಡುವತ್ತ ಆ ತೋಟದ ಪಾಡ್ನ ಈಟದ ಸತ್ತು ಉಂಡತ್ತ ಈ ಪಂತಿ ಬಂಬಲದ ಬಲಪುಂಡು. ಅಂಚ ಪಂಡದು ಐನ್ ಅಂಚನೆ ಬುಡ್ರಾಪುಜತ್ತ ಅಂಚಿತ್ತೆ ಎನ್ನ ಯಜಮಾನ್ರಡ ಒತ್ತಾಯ ಮಲ್ತದು ಇನ್ನಿತ ಕ್ಲೀನ್ ಮಲ್ಪೊಡೆ ಇತ್ತೆ ಬಯ್ಯಾಗ 4 ಗಂಟೆ ಶುರು ಮಂತಾರೆ ಒಂಜಿ 6 ಗಂಟೆನಾಗ ಅವು ಪಂಡದು ಇತ್ತೆ ರಡ್ಡು ಜನಲ ಸೇರ್ದು ಮೂಲತೆ ಬೇಲೆ ಮಲ್ತೊಂದುಲ್ಲ. ಸಾಧಾರಣ ಪಂತಿ ಬರದತ್ತು ದಾಂಡು ಬೊಕ್ಕ ಕತ್ತಿಲ ಒಂಜೆ ಉಲಯನ ಇಪ್ಪೆ ರಡ್ಡು ಮೂಜಿ ಕತ್ತಿ ಉಂಡು. ರಡ್ಡು ಕತ್ತಿನ ತೋಟೋಡು ಬುಡ್ದು ಹೋಗ್ತಿರು ಯಜಮಾನ್ರು. ಒಂಜಿ ಕತ್ತಿಡು ಆರು ಪೂರ ಪಂತಿ ಪೆರೆ ಒಂದುಲ್ಲೆರು. ಯಾನು ಪೂರ ಈ ಕಣಿತ ಸೈಟೆ ಪೂರ ಇತ್ತಿನ ಪಂತಿನ ಕೈಟೇ ಪೊರ್ತದತ್ತೊಂದುಲ್ಲೆ. ಬೊಕ್ಕ ಈ ಕಣಿತ ಸೈಟೆ ಪೂರ ಉಂಡತ್ತ ಮಸ್ತ್ ಗರ್ಗ ಉಂಡು. ಯಾನು ಉಂಡತ್ತೆ ಸುರುಕು ಒಂಜಿ 4 ಗರ್ಗದ ಐಕೊಂಡತ್ತು ಮೂಲು ನಡ್ತು ನಡ್ತಾನೆ ಯಾನು ಐನ ಬಿತ್ತು ಓಲೆ ಪೂರ ಬುಡ್ದುಂಡು ಅಲ್ಲೇ ಪೂರ ಗರ್ಗ ಕುಡಿತದ ನಿತ್ತೆ ಐನೇ ಇತ್ತೆ ಯಾನು ಮೂಲ ಕ್ಲೀನ್ ಮಲ್ಪನಾಗ ಯಜಮಾನ್ರಡ ಪಣ್ಣೊಂದುಲ್ಲೆ. ನಮ್ಮ ದುಡ್ಡು ಕೊಡ್ದು ಕೊನತು ನಡ್ನ ಪೂತದೈ ಸಮೇತ ಆತ ಬಲ ಬರ್ಕತಾತಜಿ ಅಂಡ ತುಳಸಿ ದೈಲ ಬೊಕ್ಕ ಗರ್ಗ ದೈಲ ಮಾತ್ರ ಮಸ್ತ್ ಉಂಡು ನಮ್ಮ ಇಲ್ಲಲ್ಲಿಂದ. ಫುಲ್ ಜಾಲ ಫುಲ್ ಇಪ್ಪು ನವ್ವೆ ಗರ್ಗ ದೈಲ ತುಳಸಿ ದೈಲ. ಬೊಕ್ಕ ತುಳಸಿ ದೈ ಅಂತ ಕೇ ನೋಡ್ಸಿ ಎಂಕ್ಲ ಇಲ್ಲು ಸುತ್ತ ಇಪ್ಪುನೇ ತುಳಸಿ ದೈ. ಮಸ್ತ್ ಬಣ್ಣ ಮಸ್ತ್ ಪುಟ್ಟುಂಡು ಮುಲ್ಪ. ಎಂಕ್ಲ ಕೊನತು ನಡ್ನ ಪೂತ ಒಂದು ಅತ್ತು ತುಲೆ ಎಂದು ತೂಲಿ ಮುಲ್ಪ ನಿಕ್ಲು ಎಂದು ಪೂರ ತುಳಸಿ ದೈಲ ಬೊಕ್ಕ ಒಂಜಿ ಪೂತ ದೈಲ ದಿರ್ತಿರ ಇಟ್ಟು ಬೊಕ್ಕ ಪೂರ ಎಲ್ಲ ದೆತ್ತಿರಾರು. ತೈ ಪಂಡ ಅವು ಚಟ್ಟಿ ಪೂರ ಪಂತಿ ಬತ್ತದುಂಡದ ಪೂತೈ ಬಲ್ಲ ಬರ್ಕದ ಅದಿಜ್ಜಂಡ ಯಾನ್ ಬುಕ್ಕ ಶಾಪುಗು ಫೈರ್ ಸ್ಟಾರ್ಟ್ ಮಲ್ತಿ ಬುಕ್ಕ ಐನ ಆರೈಕೆ ಮಲ್ಪೆರ ಮಲ್ಲ ಟೈಮ್ ಯಾವೊಂದಿಜ್ಜನೆ ಇಂಕ್ ಬೊಲ್ಪು ಉಪ್ಲಕ್ ಒಂದು ಬೇಗ ಪೋಡದು ಶಾಪುಗು ಬಯ್ಯ ಬನ್ನನ ಲೇಟ್ ಆಪುಂಡು. ಬತ್ತು ಬುಕ್ಕ ಏನ ಇಲ್ಲದ ಕೆಲಸ ಜೋಕುಲ ಕೆಲಸ ಬನ್ನಾಗ ಇಂಕ್ ಪೂತದೈಕ್ ನೀರು ಬತ್ತಿರಾವಡು ಐನ ಆರೈಕೆ ಮಲ್ಪೆರ ಇಂಕ್ ಟೈಮ್ ಯಾವೊಂದಿಜ್ಜಂಡು. ತುಲೆ ಒಂಜಿ 4 ಚಟ್ಟಿ ಬರಿತೇನೆ ನೆನ್ನೆ ಯಾನು ತುಳಸಿ ಕಟ್ಟದ ಸುತ್ತದ ಹಿಡಿದು ಬಿಡ್ತೆ ಯಾನು. ನೆಟ್ 4 ತರತ್ತ ಪೂ ಆಪುಂಡು ಗುಲಾಬಿ ಒಂಜಿ ಪಿಂಕ್ ಕಲರ್ದ ಬೊಕ್ಕ ಒಂಜಿ ಒಂಥರ ಕೆಂಪು ಕಲರ್ ಬೊಕ್ಕ ಒಂಚೂರು ಕೇಸರಿ ಕಲರ್ ಬತ್ತೊಂತೆ ಬೊಕ್ಕ ಒಂಜಿ ಬೊಲ್ದು ಕಲರ್. ಬೊಕ್ಕ ಒರಿನ ಚಟ್ಟಿ ಪೂರ ಯಾನ್ ನಡ್ನ ಪೂತದ ಪೂರ ಲಗಡಿ ಪೂತುಂಡು. ಐನಿತ ಕ್ಲೀನ್ ಮಲ್ಪನಾಗ ಪೂರ ದೆತ್ತಿರಾರು ದೆತ್ತದ ಪೂರ ಒರ ಕ್ಲೀನ್ ಮಲ್ಪುಗ ಬೊಕ್ಕ ಬೊಂಟ ಪೂತ ಒಂಜಿ 4 ಗುಲಾಬಿ ದೈ ದಿಪ್ಪು ಬೊಕ್ಕ ದಾಸವಾಳದ ದೈ ಪೂರ ಕೊನತ್ ನಡುವಲ್ಲಿ ಪಂಡೇರು. ಬೊಕ್ಕ ಜಾಲ ಕ್ಲೀನ್ ಆವಡ್ ಪಂಡದೆ ಯಾನ್ ಮಣಿ ಇತ್ತಿಜ ಅಂಚ ಪೂ ಪೂತದ ಪೂರ ದೆತ್ತಿರಕ್ಕೀರ ತೂವೊಲಿ ನಿಕ್ಲು ಒಂಜಿ 4 ಚಟ್ಟಿಲ ಬೊಕ್ಕ ಒಂದು ತುಳಸಿ ದೈಲ ಒಂಜಿ ರಡ್ಡು ಆ ಬುಗುಡಿ ಪೂ ಒಂದು ಬರ್ಪುಂಡತೆ ಅವೇನ ಒಂಜಿ ರಡ್ಡು ದೈಲ ಬಿಡ್ತೀರು. ನನ ಮಾತ್ರ ಚಟ್ಟಿಡು ಪಾಡ್ದು ಯಾನ್ ಪೂತಾಯಿ ಗ್ಯಾರಂಟಿ ನಡೆ ದಯ ಪಂಡ ಸುಮಾರು ಅಂಡು 10-30 ಚಟ್ಟಿ ಕೊನತ್ತದ ಯಾನ್ ಅಯ್ಟ್ ಪೂತಾಯಿ ಪೂರ ಕಾಸು ಕೊರ್ದು ಕೊನತ್ತು ನಡ್ದಿತ್ತೆ. ಅವ ಮಣ್ಣು ಸತ್ವ ಕಮ್ಮಿ ಆಯಿ ಬೆಟ್ಟಿಗೆ ದೈ ಸೈತೇ ಪೋಪುಂಡು. ಬೊಕ್ಕ ಕೈನ್ ತೂನಗ ಮನಸ್ಸು ಮಸ್ತ್ ಬೇಜಾರಾಪುಂಡು. ಅಂಚದ ನನ ನಡ್ಪುಂಡು ಯಾನ್ ಮೂಲ ಮಣ್ಣುಡೇ ನಡ್ಪುಣ ಚಟ್ಟಿ ಪೂರ ಪಾಡ್ರೆಜ್ಜಿ ನನ. ಅಂಚನೆ ಮುಲ್ಪ ತೂವೊಲಿ ತುಳಸಿ ದೈತ ಕಟ್ಟೆ ಉಂಡತ್ತ ಐನ ಸುತ್ತ ಗರ್ಗದ ಬೀಜ ಉಂಡತ್ತ ಐನ ಪಾಡ್ದಿತ್ತೆ ಯಾನು. ಅವೆಡ್ ತುಲೆ ಒಂಜಿ ರಡ್ಡು ದಯ್ಯಾತನ ಇಡು ತುಲೆ ಉದ್ದ ಪಂಡ ಮಸ್ತ್ ಫುಲ್ ಪೋತ ಐತೆ ಕಟ್ಟದತ್ತ ಎಂಕ್ಲ ಅಂಚಾದ ನಿಕ್ಲಿ ಕರೆಕ್ಟ್ ತೋಜಂದು ಅಂಡ ಅಂದು ಏತ್ ಉದ್ದ ಪೋತನು ಪಂಡ ತುಳಸಿದ ದೈತ ನಡೂಟೆ ಪೋತುನೊಂದು. ಬೊಕ್ಕ ಮುಲ್ಪ ತೂವೊಲಿ ಚಟ್ಟಿಟ್ಲ ಒಂಜಿ ತುಲೆಗೆ ಗರ್ಗಾತಂಡು ಇಂದು ಯಾನ್ ನೆಟ್ಟೆ ಬಿತ್ತು ಪಾಡ್ನ ಅವೇ ಯಾನ್ ಎಕಡೆ ಪನ್ಲೆ ಕೊನೆ ಎಂಕ್ಲೆಲ್ಲಾಡು ಪೂತದೈ ಜಾಸ್ತಿ ಗರ್ಗ ದೈಲ ಬೊಕ್ಕ ತುಳಸಿ ದೈಲ ಉಂಡು. ತುಳಸಿ ದೈ ಏತ್ ಉಂಡು ಪಂಡ ಎಂಕ್ಲ ಸೀತಾವರು ಸುತ್ತ ಸುತ್ತ ತುಳಸಿ ದೈ ಪೂರ ಪುಟ್ಟದಿತ್ತುಂಡು. ಮಸ್ತ್ ಪಂಡ ಮಸ್ತ್ ಇತ್ತುಂಡು. ಯಾನ್ ಅವೇನು ಪೂರ ಪೊರ್ತು ಪೊರ್ತು ಎತ್ತೆ ಯಾನ್. ದಯ ಪಂಡ ಅವು ಚೂರು ಮಲ್ಲೆ ದೈನ ಬೊಕ್ಕ ಚೂರು ನುಂಗುನಾಗ ಐನ ಇರೆ ಪೂರ ಪೂರ್ಣ ಮಸ್ತ್ ಕಜವಾಪುಂಡ ತಂಚಾದ್. ಐರ್ದ ಬುಕ್ಕ ಒಂಜಿ ದಿನ ದಾದಾನ ಪಂಡ ಎಂಕ್ಲೆಲ್ಲಡೆ ಒಂಜಿ ಜನ ಬಿನ್ನೆರ್ ಬತ್ತಿತ್ತೇರು. ಆ ಜನ ಎಂಕ್ಲೆಲ್ಲ ತುಳಸಿ ದೈ ಮಸ್ತ್ ಇತ್ತುಂಡು ಅತ್ತ ಒಂಜಿ ದೈ ಅಕ್ಲೆಲ್ಲ ನಡೇರ ಪಂಡದ ಶೋಕುದ ದೈ ನಾಡ್ದು ಕೊನೊಯೆರ್. ಅಪಗ ಯಾನ್ ಪಂಡೆ ಒಂತೆ ದಿನ ದುಂಬು ಬರೋಡಿತ್ತುಂಡು ಎಡ್ಡೆಡ್ಡೆ ದೈ ಇತ್ತುಂಡು ಮೂಲ ಸಿಟವ್ರು ಸುತ್ತ ಇತ್ತುಂಡು ಪೂರ ದೆತ್ತೆ ಐನಿ ಯಾನ್ ಇಂದ್ ಮಸ್ತ್ ಕಜವಾಪುಂಡ ಅತ್ತ ಅಂಚ ದೆತ್ತೆ ಅಂದ್. ಐಕ್ ಆ ಜನ ಪನ್ನುಂಡು ದಯ ಬಲ್ತದ ನಿಕ್ಲನ ತುಂಬಾಗ ತುಳಸಿ ದೈ ಇತ್ತುಡ ಐನ್ ದೆಪ್ಪಡೆ ಒಂಚೂರು ನೀರು ಪಾಡ್ದು ಬುಡ್ಲೆ ಎಡ್ಡೆ ಬಲತ್ತೊಂದು ಪೋಪುಂಡು. ತುಳಸಿ ದೈ ನಮ್ಮ ಇಲ್ಲದ ಎದುರು ಏತು ಪುಟ್ಟುಂಡು ಆತ ನಮ್ಗೆ ಅಭಿವೃದ್ಧಿ ಉಂಡು ಅರ್ಥ. ಅಂಚನೆ ನಮ್ಮ ಇಲ್ಲದ ಸುತ್ತಮುತ್ತ ಒಂಜಿ ಪಾಸಿಟಿವ್ ಎನರ್ಜಿ ಇಪ್ಪುಂಡು ತುಳಸಿ ದೈ ಇತ್ತುಡ ಅಂದ್. ಆ ಹಿಡ್ದು ಬುಕ್ಕ ಯಾನಿತ್ತೆ ತುಳಸಿ ದೈ ಇತ್ತುಡ ಐಕ್ ನೀರು ಪಾಡುವ ದೆಪ್ಪುಜೇನು. ತುಲೆ ಮುಲ್ಪಂಜಿ ತುಳಸಿ ದೈ ಉಂಡು ಇಂದು ಕೃಷ್ಣ ತುಳಸಿ ಪನ್ಪ ತಾವು. ಬೊಕ್ಕ ಮುಲ್ಪಂಜಿ ತುಲೆ ಏನು ಬುಗುಡಿದ ದೈ ಪಂಡೆತ ಐತವು ಇಂದು ಇಂದು ಲಂಚನೆ ಎನ್ನ ಬೀಜ ಓಲೆ ಪೂರ ಪೂರ್ಣ ಅಲ್ಲೇ ಪೂರ ಪೂ ಮಸ್ತ್ ಆಪುಂಡು ಅಂಚ ಅವು ಒಂಜಿ ದೀರ್ದೆ ಎಂಕ್ಲ. ಬೊಕ್ಕ ಮುಲ್ಪ ತೂವೊಲಿ ಕಣಿಟ್ ಒಂಜಿ ಮುದೆಲು ಗರ್ಗ ದೈಲಿ ಪರಿಪಂದೆ ಬಿಡ್ತೆ. ಇದು ಬಾರಿ ಶೋಕುಡು ತುಲೆ ಫುಲ್ ಪಂಡ ಇಡೀಕ ಪದರದಿತ್ತಂಡು. ನೆಂಡಿದ ದಾಯ್ತ ಮಲ್ಪೆರ್ ಗೊತ್ತಿಜ್ಜಿ ಕಣಿಕೆರೆಪ್ಪುನ ಕಣಿಟ್ ನೀರು ಪಯರ ಕಣಿಕೆರೆಪ್ಪುಡತ್ತ ಅಪಗ ಪೂರ ದೆಪ್ಪೆರ ಅತ್ತ ಬುಡ್ಪೆರ ಅಂತ ಏರುಳ್ಳ ಐನ ಎಕಡೆ ಪಣ್ಣೊಂದಿತ್ತೀರು. ಯಾನ್ ಮುಟ್ಟೆರ ಪಪ್ಪುಜಿ ಒಂಜಿ ವೇಳೆ ಕ್ಲೀನ್ ಮನ್ಪೆರ ಶುರು ಇಂಕ ಅವು ಕಂಪ್ಲೀಟ್ ಕ್ಲೀನ್ ಆವೊಡು. ಬೊಕ್ಕ ಇನ್ನ ದೈ ಉಂಡು ಅವು ಒಂದು ಯಾನ್ ತೂವಯೆ ಅವುಲ ಒರಿಪುನ ಡೌಟ್ ಎಂಕ್ ತುಕ ಒರಿಜಿನ ಮಲ್ಲೆ ನೆಟ್ಟಿತ್ತಿನ ಬೀಜನ ಪಾಟ ಕೂಡ ಆಪುನತ ಗರ್ಗದೈ ಮುಲ್ಪ ತೂವೊಲಿ ನಿಕ್ಲು ಈತ ಗರ್ಗದೈ ತಿಕ್ಕನೆ ಎಂಕ್ ಸುಮಾರು ಇತ್ತು ನಾಂಡ ಅವು ಪಂತಿ ತೊಟ್ಟಿಗೆ ಕೊಚ್ಚಿ ಕೊಚ್ಚಿದ ಪಾಡ್ನ ಗೊತ್ತೇ ಆಯ್ಜಿ ಎಂಕ್. ನನ್ನ ಎತ್ತಡೆ ಎಣ್ಣೆ ತರೆಕ್ ಪಾಡ್ಯರ ಎಣ್ಣೆ ಬೆಚ್ಚ ಮಲ್ಪೊಡು ಅಂಚನೆ ಲಾಯ್ಕಡ ದೆಕ್ಕದ ಮಲ್ಪೊಡು ದಯಪಂಡ ಎಲ್ಲ ಎನಗ ಅವು ಫುಲ್ ಬಾಡದಿಪ್ಪುಂಡತ ಇಕ್ ಕೂಡ ಅದು ಇನ್ನಿಯೇ ಮಲ್ತೊನ್ಕಂದು. ಅಂಚನೆ ಮುಲ್ಪ ಇನ್ನ ಕೈ ತೋಲಿ ನಿಕ್ಲೆ ಕೈ ಫುಲ್ ಬೇನೆ ಆವೊಂದುಂಡು ಎಂಕ್ ಅವು ಫುಲ್ ಕೈಟ್ ಪೊರಿತದ ಅಲ್ಟ್ ನಾಚಿಗೆ ಮುಳ್ಳು ಪೂರ ಇತ್ತುಂಡು ಅವು ಗೊತ್ತೇ ಆತುಜಿ ಎಂಕ್ ಪೊರ್ಲು ಕಂತನನೆ ಗೊತ್ತಾಯಿನ ಎಂಕ್. ನನ ರಾತ್ರಿ ಒಂಥರ ಅವು ಕಿರ್ಬೆರ ಶುರುವಾಂಡ ಮಾತ್ರ ಬಾರಿ ಬಂಗೋಣ ಒಂಥರ ಕಿರ್ಂಬುಲೆಕ ಆಪುಂಡು ನಾಚಿಗೆ ಮುಳ್ಳು ಕಂತಡ್. ನನ ಇತ್ತೆ ರಪ್ಪ ಪೋದು ಶೋ ಕೈಕಾರ್ ದೆಕ್ಕುದು ನೆನ್ನಿತ್ತೆ ಎಣ್ಣೆ ಬೆಚ್ಚ ಮಲ್ಪುಗ. ಓಕೆ ಮುಲ್ಪ ಇತ್ತೆ ತೂಲಿ ನಿಕ್ಲು ಗರ್ಗ ದೈನಿತ್ತೆ ನೈನ ಬೇರ್ ಪೂರ ಇತ್ತಲ್ಲ ದೈನ್ ಪೂರ ಕಟ್ ಮಾಂದ್ ದೆತ್ತುದು ನೀರುಡು ಏನ ಶೋಕು ದೆಕ್ಕುದು ಪತ ಬತ್ತೆ. ನನ ಎಣ್ಣೆ ಬೆಚ್ಚ ಮಲ್ಪುಗ ಅಂದ್ ರೆಡಿ ಮಲ್ತೊಂದುಲ್ಲೆ. ಐಕ್ ದುಂಬು ನಿಕ್ಲೆಗ್ ಇದನ್ನ ತೋಜವೊಂದುಲ್ಲೆ ದಾಯೆ ಪಂಡ ಕೆಲವುದಗ್ಲೆ ಗರ್ಗ ದೈ ಪಂಡ ದಾಯ್ತ ಅಂದ್ ಗೊತ್ತುಪ್ಪುಜಿ ಎಂಚ ಇಪ್ಪುನು ಪಂಡದೇ ಗೊತ್ತುಪ್ಪುಜಿ ಅಂಚಿನಗ್ಲೆ ಗೊತ್ತಾವಡ್ ಪಂಡ ತೋಜವೊಂದುಲ್ಲೆ. ತೂಲೆ ನೆತ್ತ ಇರೆ ಪೂರ ಇಂಚ ಉದ್ದ ಬತ್ತುದು ಇಂಚ ಇಪ್ಪುಂಡು ಬೊಕ್ಕ ನೆಟ್ಟ ತೂಲೆ ಬೊಲ್ದು ಕಲರ್ ಒಂಜಿ ಪೂ ಇಪ್ಪುಂಡು ಈ ಬೊಲ್ದು ಕಲರ್ ಪೂ ತೂನನೆ ಗೊತ್ತಾಪುಂಡು ಉಂದು ಗರ್ಗ ದೈ ಪಂಡದು. ಬೊಕ್ಕ ನೆಟ್ಟ್ ಒಂಥರ ಪಚ್ಚೆ ಕಲರ್ದ ಕಾಯಿ ಕಾಯಿ ಬರ್ಪುಂಡು ತೂಲೆ. ಆ ಕಾಯಿ ಚೂರು ನುಂಗುನಗ ಕಪ್ಪು ಆಪುಂಡು ಕಪ್ಪಾದ್ ಇಪ್ಪುನಗ ಆ ಬೀಜ ಉಂಡತ ಐನ ಬಿತ್ತೆತ್ತುದು ನಮ್ಮ ಬೇತೆ ಒಲನ ಪಾಟ್ ಡೈಟ್ ನೆಟ್ ಪಾಡ್ದ್ ಅವು ಶೋಕು ಕೂಡ ಕೊಳಿತುದು ದೈ ಆಪುಂಡು. ಬೊಕ್ಕ ಉಂದು ಜಾಸ್ತಿ ಉಂಡತ ಈ ನೀರು ಜಾಸ್ತಿ ಪರತುರೋಪುನಂಚಿನ ಸೈಡ್ ಡ್ ಬೊಕ್ಕ ಕಣಿತ್ತ ಸೈಡ್ ಡ್ ಬೊಕ್ಕ ಮಸ್ತ್ ತೇವಾಂಶ ಇಪ್ಪುನಂಚಿನ ಜಾಗೆ ಮಸ್ತ್ ಒಲ್ಪ ಇಪ್ಪುಂಡು ಈ ಚೋಂಕರ್ ಪೂರ ಇಪ್ಪುಂಡು ಅವುಲು ಪೂರ ಜಾಸ್ತಿ ಇಂದು ಕೊಡಿಪುಂಡು. ಕಂಡದ ಸೈಡ್ ಡ್ ತೋಟದ ಸೈಡ್ ಡ್ ಪೂರ ಮಸ್ತ್ ಇಪ್ಪುಂಡು ಉಂದು. ಬೊಕ್ಕ ನಮ್ಕ್ ಅದನ್ನ ಪಾಟ್ ಡ್ ಪೂರ ಐನ ಬೀಜ ಪಾಡ್ದ್ ನಡೊಲಿ ಆಂಡ ಒಂಚೂರು ನೀರು ಪೂರ ಜಾಸ್ತಿ ಪಾಡೊಂದು ಇಪ್ಪೊಡು ಪುಣ್ಣೆಕ್ ಅವು ಒಂಥರ ಮಣ್ಣು ಒಂಥರ ಚೋಂಕರ್ದ ಲೆಕ್ಕ ಆವೊಡು ಅಂಚಿನ ಜಾಗೆಡ್ ಜಾಸ್ತಿ ಬೇಗ ಅಂದ್ ಎಡ್ಡೆ ಶೋಕು ಬಲಪುಂಡು ಉಂದು. ಈ ಗರ್ಗದ ಏಟ್ ರಡ್ಡ್ ರೀತಿ ಬರ್ಪುಂಡು ಒಂಜಿ ಬೊಲ್ದು ಪೂತ ಗರ್ಗದ ಬೊಕ್ಕ ಒಂಜಿ ಮಂಜಲ್ ಪೂತವು ಮಂಜಲ್ ಪೂತ ಬಾರಿ ಅಪರೂಪ ಆಂಡ ಬೊಲ್ದು ಪೂತ ನಮ್ಕ್ ಮಸ್ತ್ ಕಡೆಟ್ ತಿಕ್ಕುಂಡು ನಮ್ಕ್ ನಮ್ಮ ಸುತ್ತಮುತ್ತ ಜಾಸ್ತಿ ತಿಕ್ಕುಂಡು ಅಂಚಿನ ಒಂದು. ಮಂಜಲ್ ಪೂತ ಗರ್ಗದೈಲ ಬೊಲ್ದು ಪೂತ ಗರ್ಗದೈಲ ರಡ್ಡ್ಲ ಮರ್ದದ ಗುಣ ಹೊಂದುದುಂಡು. ಉಂದು ರಡ್ಡ್ಲ ಆಯುರ್ವೇದಡ್ ಪೂರ ಮಸ್ತ್ ಮಹತ್ವ ಉಂಡು ನೆಕ್. ಆಯುರ್ವೇದಿಕ್ ಮರ್ದಗ್ ಪೂರ ಯೂಸ್ ಮಲ್ಪೆರ್. ನಮ್ಮ ಕುಜಲ್ ಉದುರ ಸಮಸ್ಯೆ ಆದಿಪ್ಪು ಬೊಕ್ಕ ಕೆಲವು ರಕ್ತಹೀನತೆ ಕೆಲವು ನಮ್ಮ ಆರೋಗ್ಯ ಸಂಬಂಧಪಟ್ಟಂಚಿನ ಕೆಲವು ಕಾಯಿಲೆಗ್ಲ ನೆನ್ ಯೂಸ್ ಮಲ್ಪೆರ್ ಮರ್ದದ ರೂಪಡು. ಉಂದು ಖಾಲಿ ನಮ್ಕ್ ಕುಜಲ್ ಉದುರ್ನ ಸಮಸ್ಯೆಗೆ ಮುಕ್ತಿ ಮಾತ್ರ ಅತ್ತಂದೆ ನಮ್ಮ ಆರೋಗ್ಯನ ವೃದ್ಧಿ ಮಲ್ಪೆರ ಕೆಲವು ಆರೋಗ್ಯ ಸಮಸ್ಯೆಗ್ಲ ನಂದು ಪರಿಹಾರ ಕೊರ್ಪುಂಡು. ತೂಕ ನೆಕ್ಸ್ಟ್ ನೆತ್ತ ಬಗ್ಗೆ ಒಂಜಿ ಡಿಟೇಲ್ ಆದ್ ನಿಕ್ಲೆ ಒಂಜಿ ವಿಡಿಯೋ ಮಲ್ಪೆಯಾನ್. ಆಂಡ ನೆನ್ನೆ ಮಾತ್ರ ಇನಿಯಾನ್ ಇಂಕ್ ತರೆಕ್ ಪಾಡೆರ ಎಣ್ಣೆ ಬೆಚ್ಚ ಮಲ್ಪೆರ್ ರೆಡಿ ಮಲ್ತೊಂದುಲ್ಲೆ. ಮುಲ್ಪ ತೂಲಿ ಕುಟ್ಟಣಿಗೆಡ್ ಪಾಡ್ದ್ ನೆನ್ನೆ ಲಾಯ್ಕ್ಡ್ ಕುಟ್ಟು ಕುಟ್ಟುದು ನೆನ್ನೆ ಪೊಡಿ ಮಲ್ತುದು ಬೊಕ್ಕ ಯಾನ್ ಎಣ್ಣೆ ಬೆಚ್ಚ ಮಲ್ತೊನ್ವೆ. ಅಂಚ ನಿಕ್ಲೆ ತೂಲೆ ನೆಕ್ಸ್ಟ್ ದಾದ ಪೂರ ಮಲ್ಪೆ ಪಂಡುದು. ಯಾನ್ ಬೊಕ್ಕ ಪಿದೈದ ಪದವಾತನಂಚಿನ ಒವ್ವೇ ಹೇರ್ ಆಯಿಲ್ ನ್ ಯೂಸ್ ಮಲ್ಪುಜಿ. ಇತ್ತೆ ಮೆಡಿಕಲ್ ಅಲ್ಲ ಮೂಲ ತಿಕ್ಕೆರ್ ಆಯುರ್ವೇದಿಕ್ ಅವು ಒಂದು ಪಂಡುದು ನಾನಾ ತರದ ಹೇರ್ ಆಯಿಲ್ ತಿಕ್ಕುಂಡು. ಆಂಡ ಅಂದು ಪೂರ ತೂಲೆ ನಮ್ಕ್ ನ್ಯಾಚುರಲ್ ತಿಕ್ಕುನಂಚಿನ ಈ ಗರ್ಗದ ಸೊಪ್ಪು ಆದಿಪ್ಪು ಬೊಕ್ಕ ನೆಲ್ಲಿಕಾಯಿ ಆದಿಪ್ಪು ದಾಸವಾಳದ ಪೂ ದಾಸವಾಳದ ಇರೆ ಮೆಂತ್ಯೆ ಬೊಕ್ಕ ಕಹಿ ಬೇವು ಉಂಡತ ಕೈ ಬೇವು ಪನ್ಪು ನಮ್ಮ ಅವು ಐನ್ ಪೂರ ಪಾಡ್ದ್ ಮಿಕ್ಸ್ ಮಲ್ತುದು ಎಣ್ಣೆ ರೆಡಿ ಮಲ್ತುದು ನಮಕ್ ಇಲ್ಲಡೆ ಮಲ್ತೊನೊಲಿ. ಉಂದು ನಮ್ಕ್ ಕೂಜಲ್ಗ್ಲ ಎಡ್ಡೆ ಬೊಕ್ಕ ನೆಟ್ಟ್ ಕೆಮಿಕಲ್ ಇಪ್ಪುಜಿ ನಮ್ಕ್. ಆಂಡ ಯಾನ್ ಮಾತ್ರ ಖಾಲಿ ಗರ್ಗದ ದೈ ಸಪ್ಪುನು ಪಾಡ್ದ್ ಯಾನ್ ತರೆಕ್ ಪಾಡ್ರೆ ಎಣ್ಣೆ ರೆಡಿ ಮಲ್ತೊನ್ವೆ ಯಾನ್. ಬೊಕ್ಕ ಒರಡೆ ನೆಲ್ಲಿಕಾಯಿ ಆದಿಪ್ಪು ದಾಸವಾಳದ ಸೊಪ್ಪು ದಾಸವಾಳದ ಇರೆ ಬೊಕ್ಕ ಕೈ ಬೇವುದ ಸೊಪ್ಪು ಬೊಕ್ಕ ನೆಲ್ಲಿಕಾಯಿ ಇಂದೆನ್ ಪೂರ ಏನ್ ಉಂದೆಟ್ ಪಾಡ್ದ್ ಬೊಕ್ಕ ನೀರುಳ್ಳಿ ನೀರುಳ್ಳಿ ಅಂಚನೆ ಐಟ್ಲ ಮಸ್ತ್ ಕುಜಲ್ಗ್ ಹೇರ್ ಗ್ರೋತ್ಗ್ ನಮ್ಕ್ ಬೋಡಾಯಿನಂಚಿನ ಅಂಶ ಮಸ್ತ್ ಉಂಡು. ಅಂಚಾದ್ ನೆನ ಪೂರ ಏನು ಒಂಥರ ಇಂಚ ಪೇಸ್ಟ್ ದ ಲೆಕ ಮಲ್ತುದು ಕರೆಕ್ಟ್ ಆದ್ ಐನ್ ಕುಜಲ್ ಪೂರ ಅಪ್ಲೈ ಮಲ್ತುದು ಶೋಕ್ ಒಂಜಿ 10 ನಿಮಿಷ ಮಸಾಜ್ ಮಲ್ತ್ ಬೊಕ ಒಂಜಿ ಅರ್ಧ ಗಂಟೆ ಅಂಚನೆ ಬುಡ್ದು ಬೊಕ್ಕ ಯಾನ್ ಎನ್ನ ಮಾಮೂಲು ಶಾಂಪೂ ಉಂಡು ಐಟ್ ಏನ ಹೇರ್ ವಾಶ್ ಮಲ್ತೊನ್ವೆ. ಅಂಚಾದ್ ಯಾನ್ ತರೆಕ್ ಪಾಡ್ರೆ ಎಣ್ಣೆ ಬೆಚ್ಚ ಮಲ್ಪುನಗ ಖಾಲಿ ಗರ್ಗದ ಸೊಪ್ಪು ಮಾತ್ರ ಪಾಡುವೆ ಬೇತೆ ಒವೇಲ ಪಾಡುಜಿ. ಇಂದೆನ್ ಪೂರ ಯೂಸ್ ಮಲ್ಪೆರ ಸುರು ಮಲ್ತಿ ಬೊಕ್ಕ ಎಂಕ್ ಒಂತೆ ಕುಜಲ್ ಉದುರ್ನ ಸಮಸ್ಯೆ ಒಂಚೂರು ಕಮ್ಮಿ ಆಂಡ್. ಎನ್ನ ಟ್ರೈನು ಎನ್ನ ಡೆಲಿವರಿ ಆಯಿ ಬೊಕ್ಕ ಉಂಡತ್ತೆ ಎಂಕ್ ರಡ್ಡನೇ ಡೆಲಿವರಿ ಆಯಿ ಬೊಕ್ಕ ಮಸ್ತ್ ಪಂಡ ಮಸ್ತ್ ಕುಜಲ್ ಉದುರೆರ ಸ್ಟಾರ್ಟ್ ಆಂಡ್. ಅಪಗ ಯಾನ್ ದಾದ ಮಂತ್ ಹೋಯ್ತೆ ಪಂಡ ಡಾಕ್ಟರ್ ಪೋಯೆ ಮರ್ದ್ ಕೊನತ್ತೆ ಅವಿಟ್ಲೆ ಕಮ್ಮಿ ಆಯಿಜಿ. ಬೊಕ್ಕ ನಮ್ಕ್ ಪಿದಯಿ ತಿಕ್ಕುನಂಚಿನ ಈ ಆನ್ಲೈನ್ ಐಟ್ ನೆಟ್ ಬರ್ಪುಂಡತ್ತ ಪೂರ ಆ ಎಣ್ಣೆ ಪಾಡ್ಲೆ ಈ ಎಣ್ಣೆ ಪಾಡ್ಲೆ ಆ ತುತ್ತ ಕುಜಲ್ ಬರ್ಪುಂಡು ಈ ತುತ್ತ ಕುಜಲ್ ಬರ್ಪುಂಡು ಅಂತ ಅವೆನ್ ಪೂರ ಟ್ರೈ ಮಂತುಯೆ ಅವೆಟ ಪೂರ ಕುಜಲ್ ಪೋಯಿನತ್ತಂದ್ ಎಂಕ್ ದಾಲ ಕುಡ ಪಸ್ದಲ ಬತ್ತಲ್ನೆಜ್ಜಿ ಉಂತುಲ್ನೆಜ್ಜಿ ಕುಜಲ್ ಉದುರ್ನವು. ಅವೆರ್ದ್ ಬೊಕ್ಕ ದಾದ ಮನ್ಪುನ ಯೋಚನೆ ಮನ್ಪುನಗ ರಪ್ಪ ನೆನಪಾಂಡ್ ಎಂಕ್ ದಯಪಂಡ ಎಲ್ಲೆ ಇಪ್ಪುನಗ ಎಂಕ್ಲೆಗೆ ಅಜ್ಜಿ ಅಮ್ಮ ಪೂರ ಉಂಡತ ಗರ್ಗ ಸೊಪ್ಪುದ ಎಣ್ಣೆ ಮಲ್ತುದು ಎಂಕ್ಲೆ ತರೆಕ್ ಪಾಡೊಂದಿತ್ತೆರ್ ಅಪಗ ಕುಜಲ್ ಉದುರೋಯಿಜನ ಕುಜಲ್ ಮಸ್ತ್ ಉದ್ದ ಇತ್ತುಂಡು ಲಾಯ್ಕ್ ಇತ್ತುಂಡು ಕುಜಲ್. ನನ ತೂಕ ಲಾಸ್ಟ್ ಕೂಡ ಒಂಜಿ ಟ್ರೈ ಮಲ್ತ್ ತೂಕ ಪಂಡುದು ಗರ್ಗ ಸೊಪ್ಪುದ ಎಣ್ಣೆ ಮಲ್ತ್ ಪಾಡೆರ ಸುರು ಮಲ್ತೆ ಬೊಕ್ಕ ಹೇರ್ ಮಾಸ್ಕ್ ಪಾಡೆರ ಸುರು ಮಲ್ತೆ ಇಂದೆನ್ ಪೂರ ಪಾಡೆರ ಸುರು ಮಲ್ತುಕ ಎಂಕ್ ಒಂಜಿ 80% ಕುಜಲ್ ಉದುರ್ನ ಕಮ್ಮಿ ಆತುಂಡು. ಆಂಡ 100% ಕುಜಲ್ ಉದುರ್ನ ಕಮ್ಮಿ ಆತುಂಡು ಪನ್ಪುಜಿ. ದಾಯೆ ಪಂಡ ಒರ ಕುಜಲ್ ತರೆ ಬಾರ್ನಾಗ ಉಂಡತ್ತೆ ಒಂತೊಂದು ಕುಜಲ್ ಪೋಪುಂಡು ಮಸ್ತ್ ಆತನ ದುಂಬುಡ್ದು ಏತೋ ಬೆಟರ್ ಉಂಡು. ಬೊಕ್ಕ ನಮ್ಕ್ ಖಾಲಿ ಎಣ್ಣೆ ಪೂಜಿ ಒಟ್ಟುಗು ಹೇರ್ ಮಾಸ್ಕ್ ಪಾಡುವೊಟ್ಟಿಗೆ ಕುಜಲ್ ಉದುರ್ನ ಉಂತುನು ಪನ್ಪುನ ಪೊಕ್ಕಡೆವು. ಈ ಹೇರ್ ಆಯಿಲ್ ಆದಿಪ್ಪು ಹೇರ್ ಮಾಸ್ಕ್ ಒಟ್ಟಿಗೆ ನಮ್ಮ ಉಲಾಯಿಗೆ ದೆತ್ತೊನಂಚಿನ ಫುಡ್ ಉಂಡತ್ತ ನಮ್ಮ ತಿನ್ಪುನ ಫುಡ್ ನಮ್ಮ ಹೆಲ್ದಿ ಫುಡ್ ಆದಿಪ್ಪೊಡು. ಕೆಲವುದಗ್ಲೆ ಕೆಲವು ಆರೋಗ್ಯ ಸಮಸ್ಯೆ ಇಪ್ಪುಂಡು PCOD ಆದಿಪ್ಪು ಥೈರಾಯ್ಡ್ ಆದಿಪ್ಪು ಅಂಚಿನಗ್ಲೆ ಪೂರ ಮಸ್ತ್ ಹೇರ್ ಫಾಲ್ ಆಪುಂಡು. ಅಪಗ ನಮ್ಮ ಡಾಕ್ಟರ್ ಪೋದು ಐಕ್ ಫಸ್ಟ್ ನಮ್ಮ ಆರೋಗ್ಯ ಸಮಸ್ಯೆ ದಾದ ಉಂಡು ಐಕ್ ನಮ್ಮ ಮರ್ದ್ ಮಲ್ಪೊಡಾಪುಂಡು ಬೊಕ್ಕ ನಮ್ಮ ಎಂಚಿನ ಎಣ್ಣೆ ಪೂಜಿಡ್ಲ ಕುಜಲ್ ಬರ್ಪುಂಡು ಇಜ್ಜಿ ಪಂಡ ನಿಕ್ಲು ಆರೋಗ್ಯ ಸಮಸ್ಯೆ ಉಂಡು ನಮ್ಮ ತಿನ್ಪುನ ಫುಡ್ ಫುಡ್ಡೇ ಸರಿ ಇಜ್ಜಿ ಅವು ಹೆಲ್ದಿ ಫುಡ್ ಅತ್ತಂಡ ನಮ್ಮ ಎಂಚಿನ ಹೇರ್ ಮಾಸ್ಕ್ ಅತ್ತ ಎಂಚಿನ ಹೇರ್ ಆಯಿಲ್ ಪಾಡಲ ಅವು ವೇಸ್ಟೇ. ಅಂಚನೆ ಈ ಗರ್ಗ ಸಪ್ಪುದ ಎಣ್ಣೆ ಉಂಡತ ಅದು ಮಾತೆರೆಗ್ಲ ಎಡ್ಡೆ ಏರೆಗ್ಲ ಹಾಲಂದಿಜ್ಜಿ ನಮ್ಗೆ ಶೀತ ಪೂರ ಆದಿತ್ತರ ಗರ್ಗ ಸಪ್ಪುದ ಎಣ್ಣೆ ಬಂತದ ಎಣ್ಣೆ ತರೆಕ್ ಪಾಡ ನಂಗೆ ಶೀತ ಕಮ್ಮಿ ಆಪುಂಡು. ಕೆಲವು ದಗ್ಲೆಗ್ ಪ್ರಾಯ ಆಯ್ಜಿಡ್ಲ ಬೇಗ ಕುಜಲ್ ಪರಂದುಂಡತ ಅಂಚಿನ ಸಮಸ್ಯೆ ಪೂರ ಒಂದು ಮುಕ್ತಿ ಕೊರ್ಪುಂಡು. ಬೊಕ್ಕ ನಮ್ಮ ಕುಜಲ್ಗ್ ಶೈನಿಂಗ್ ಕೊರ್ಪುಂಡು. ಬೊಕ್ಕ ಕುಜಲ್ ಡಾರ್ಕ್ ಕಪ್ಪು ಆಯರ ಹೆಲ್ಪ್ ಮಲ್ಪುಂಡು ನಂಗೆ. ತಲೆ ಹೊಟ್ಟು ಅದಿಪ್ಪು ಬೊಕ್ಕ ನಮ್ಮ ಕುಜಲ್ ಉದುರ್ನ ಜಾಸ್ತಿ ಉದುರ್ನೇನು ಕಮ್ಮಿ ಮಲ್ಪುಂಡು. ಬೊಕ್ಕ hair fall control ಮಂತದ ನಮ್ಗೆ ಕುಜಲ್ ಲಾಂಗ್ ಅದು ಸ್ಟ್ರಾಂಗ್ ಅದು ಬಲಪೆರ ಹೆಲ್ಪ್ ಮಲ್ಪುಂಡು. ಎನ್ನ ಬಗ್ಗೆ ನನಲ ಪನೊಡು ಅಂದಂಡ ಮಸ್ತ್ ಉಂಡು. ಆಂಡ ಯಾನ್ ಪನ್ಪುನ ಈತಿ ನಮ್ಮ ಕೂಜಲ್ದ ಆರೈಕೆ ಗುಂಡತ್ತ one of the best medicine ಉಂದು. ಇತ್ತೆ ನಿಕ್ಲು ತೂಲಿ ನಮಕ್ ಮೆಡಿಕಲ್ ಪೂರ ಪೋದು ಕೇಂಡ ಭೃಂಗರಾಜ್ ಹೇರ್ ಆಯಿಲ್ ಪಂಡದು ಪೂರ ಐಟ್ ಮಲ್ಲೆಡ್ ಬರೆದು ಕೊರ್ಪೆರ್. ಈ ಗರ್ಗನ್ ನಮ್ಮ ಭೃಂಗರಾಜನ್ ಪನ್ಪುನ ಕೆಲವುದಾಗ್ಲೆ ಅವ್ಲ ಗೊತ್ತುಪ್ಪುಜಿ ತುಯರ ಕಲರ್ಫುಲ್ ಆದಿಪ್ಪುನ ಎಣ್ಣೆ. ಆಂಡ ಐಟ್ ಮಲ್ಪುನ ಈತೆ ಆಗಲು ಒಂಜಿ 4 ಗರ್ಗ ಸಪ್ಪು ಪಾಡುವೆರ್ ಒಂತೆ ಕೆಮಿಕಲ್ ಮಿಕ್ಸ್ ಮಲ್ಪೆರ್ ಭೃಂಗರಾಜ ಹೇರ್ ಆಯಿಲ್ ಪಂಡದು ಮಲ್ಲೆಡ್ ಒಂಜಿ ಬರೆದು ಪಾಡುವೆರ್. ಬೊಕ್ಕ ಉದ್ದೊದ್ದ ಕೂಜಲ್ ಇತ್ತಿನಗ್ಲೇನು ಉಂತದು ಒಂಜಿ ಅಡ್ವರ್ಟೈಸ್ಮೆಂಟ್ ಕೊರ್ಪೆರ್ ನಿನ್ನ ಪಾಡ್ದು ಇದು ಉದ್ದ ಬತ್ತನ ಕೂಜಲ್ ಕೂಜಲ್ ಉದುರ್ನ ಉಂತುಂಡು ಪಂಡದು ನಮ್ಮ ಅವೇನು ನಂಬುವ ಪೋದು ಇತ್ತಿನ ಕಾಸು ಪೂರ ಕೊರ್ದು ಪಿದೆರ್ದು ಹೇರ್ ಆಯಿಲ್ ಪತ ಬರುವ ಪಾಡುವ. ಆಂಡ ಐಟಿ ಪೂರ ನಮ್ಕ್ ಒಂಜಿ 4 ಗರ್ಗ ಸಪ್ಪು ಇತ್ತರ ಒರಿನ ಪೂರ ಕೆಮಿಕಲಿ. ಓಕೆ ಇತ್ತೆ ಗರ್ಗ ಸಪ್ಪುನು ಕುಟ್ಟಣಿಗೆಡ್ ಪಾಡ್ದು ಪೊರ್ಲು ಚೆನ್ನ ಕುಟ್ಟು ಕುಟ್ಟುದು ಪೊಡಿ ಮಲ್ತದು ಅವ ಎಂದೆತ್ತದಿತ್ತು ಒಂಜಿ ಬೌಲ್ಡ್ ಪಾಡ್ದು ಒಂದೆ. ಇತ್ತೆ ಯಾನ್ ಮುಲ್ಪ ಎಣ್ಣೆ ಬೆಚ್ಚ ಮಲ್ತ ರೆಡಿ ಮಲ್ತೊಂದುಲ್ಲೆ. ಇತ್ತೆ ಒಂಜಿ ರಡ್ಡ್ ಪಿಂಗಾಣಿದಾದ್ ಎಣ್ಣೆ ನೆಕ್ಕೆನ್ ಪಾಡ್ದು ನೆಕ್ ಇತ್ತನೆ ಯಾನ್ ಗರ್ಗ ಸಪ್ಪುನು ಕುಟ್ಟುದು ಪೊಡಿ ಮಂತಿಡ್ದೆ ಅವೆಲ್ಲ ಪಾಡ್ದು ಮಿಕ್ಸ್ ಮಲ್ತದು ಎಣ್ಣೆನ ಕುದಿಯರ ಬುಡ್ಪೆ. ದಯಪಂಡ ಎಣ್ಣೆ ಕುದಿಯರ ಸುರು ಆಯಿ ಬೊಕ್ಕ ಪಾಟ ಅವು ರಟ್ಟುಂಡು ಅಂಚಾದ ಸುರುಕೆ ಪಾಡ್ದು ಮಿಕ್ಸ್ ಮಲ್ತು ಕುದಿಯರ ಬುಡ್ಕ. ಅಂಚನೆ ನಮ್ಮ ತುಳುಟು ಗರ್ಗ ಪನ್ಪತ ಅಂದನ್ನೇ ಕನ್ನಡ ಭೃಂಗರಾಜ ಪನ್ಪುನ ಪಂಡದು ಇಂದು ಹೆಚ್ಚಿನಗ್ಲಿ ಗೊತ್ತುಪ್ಪುಜಿ. ದಯಪಂಡ ಎನ್ನ ಪರಿಚಯದಾರೋಡು ತಿಮುರಣಿ ಫೋನ್ ಮಲ್ತಿತ್ತೀರು ಪಾತೆರ್ನಾಗ ಇಂಚನೆ ಪಂಡೆ ಯಾನ್ ಇತ್ತೆ ಮಸ್ತ್ ಹೇರ್ ಫಾಲ್ ಆಪುನ ಅಂಚದ ಗರ್ಗ ಸಪ್ಪುದ ಎಣ್ಣೆ ಪಾಡೆರ ಸುರು ಮಲ್ತೆ ಯಾನ್ ಅಂದ್ ಐಕ ಆ ಪುಂಜ ಪನ್ನೊಂದುಲ್ಲೇರ್ ಏನಡ ಗರ್ಗ ಸಪ್ಪು ಪೂರ ದಾಯ ಪಾಡ್ರ ಪೋಪ ಪೂರ ದುಂಬುದ ಕಾಲಡ್ ಪಾಡೋ ಐತನ ಇತ್ತೆ ಪೂರ ನಮಕ್ ಎಡ್ಡೆ ಹೇರ್ ಆಯಿಲ್ ತಿಕ್ಕೊಂಡತ್ತ ಭೃಂಗರಾಜ ಪಂಡದು ಇತ್ತೆ ಹೇರ್ ಆಯಿಲ್ ಪೂರ ತಿಕ್ಕೊಂಡು ತೂಲನಿಗ್ಲ ಅಡ್ವರ್ಟೈಸ್ಮೆಂಟ್ ಪೂರ ಬರ್ಪುಂಡು ಐತ ಬಗ್ಗೆ ಏತುದ ಕೂಜಲ್ ಬರ್ಪುಂಡು ಗೊತ್ತು ನಂಚೆ ಇಂಚ ಪಂಡದು. ಈಗ ನಿಜವಾದ ಅರೆಂತುನ ಪಾಪ ಅಂತ ತೋಜುಂಡು ದಾಯ ಪಂಡ ಐತ ಬಗ್ಗೆ ಅರೆ ಅದು ಗೊತ್ತುಜ್ಜಿ ಅರುವಂತ ಪ್ರಾಯ ಆತುಂಡು ಅಂಚಾದ ಅರೆಗ್ ಭೃಂಗರಾಜ ಪಂಡ ಗರ್ಗ ಗರ್ಗದಯ ಪಂಡ ಭೃಂಗರಾಜ ಪಂಡದ ಅರೆ ಗೊತ್ತು ಜಾರ್ಗ್ರೈತೆ ಭೃಂಗರಾಜ ಪಂಡದ ಅದ ಒಂಜಿ ಔಷಧಿಯ ಗುಣ ಇತ್ತು ನಂಚಿನ ಸಸ್ಯ ಪಂಡದು. ತುಲೆ ಈ ಟಿವಿದ ಅಡ್ವರ್ಟೈಸ್ಮೆಂಟ್ ಪೂರ ಕೊರ್ದು ಎಂಚ ಪೂರ ಜನಕ್ಲೆನ್ ಮಂಗೆ ಮಲ್ಪೆರ್ ಪಂಡದು. ಬೊಕ್ಕ ಯಾನ್ ಪಂಡೆ ಇಜ್ಜಕ್ಕ ಭೃಂಗರಾಜ ಪಂಡ ಗರ್ಗ ಸಪ್ಪೆ ಗರ್ಗ ಸಪ್ಪುನೆ ಭೃಂಗರಾಜ ಪನ್ಪುನ ಕನ್ನಡೊಂದು ಓ ಅಂದ ಮರ ಇದು ಹೆಂಗ್ ಗೊತ್ತೇ ಇಜ್ಜಾನ್ ಪಂಡೊಂದುಲ್ಲೆರಾರು. ಅಂಚ ಐರ್ದು ಬೊಕ್ಕ ಯಾನ್ ಪಂಡೆ ಪಂಡದು ಧರ್ಮೋಗ್ ನನ ಈ ಕಾಸು ಕೊರ್ಪುನ ದಾಯ ಪಂಡದು ಇತ್ತೆ ಆರ ಇಲ್ಲಡ್ ಗರ್ಗ ಸಪ್ಪುದ ಎಣ್ಣೆ ಮಲ್ತು ತರೆಕ್ ಪಾಡೊಂದುಲ್ಲೆರಿಗೆ. ಓಕೆ ಇತ್ತೆ ಮುಲ್ಪ ತೂಲಿ ಎಣ್ಣೆ ಬೆಚ್ಚ ಒಂದುಂಡು ಒಂಜಿ 3-4 ನಿಮಿಷ ನೆಂದಿಡ್ದು ಅದನ್ನು ಲೋ ಫ್ಲೇಮ್ ದಿಡ್ದಿತ್ತೇನು ಬೆಚ್ಚ ಮಲ್ತೊಂದುಲ್ಲೆ ಮುಲ್ಪ ಯಾನ್ ಅದನ್ನು ಹೈ ಫ್ಲೇಮ್ ದಿಡ್ದು ಬೆಚ್ಚ ಮಲ್ಪೆರ ಪೋರ್ಚಿ ಪಕ್ಕ ಕರೆಂಚುಂಡು ಬೊಕ್ಕ ಇಂದು ಏತ್ ಬೆಚ್ಚ ಅವಡು ಪಂಡ ನೆಟ್ಟಿ ತುಲೆ ನೊರೆ ನೊರೆ ಬರ್ಪುಂಡು ಅತ ಮಿತ್ತ ಆ ನೊರೆ ನೊರೆ ಉಂತುದು ಚೂರು ನೊರೆ ಪೂರ ಕಮ್ಮಿ ಆಯಿ ಬೊಕ್ಕ gas stove off ಮಲ್ತೊಂಡು and. Okay ಇಂದಿದ ತೂಲಿ ನೆನ್ ರಸ ಪೂರ ಬುಡ್ದು ಎಣ್ಣೆ ಲಾಯ್ಕಿಡ್ ಬೆಚ್ಚ ಆತುಂಡು ನೆಡಿತಿನ gas stove off ಮಲ್ತೊಂದು ಅರಪೆರ ಬುಡ್ಪೆ ಅರತ್ತಿ ಬೊಕ್ಕ ನೆನ್ನೊಂಜಿ ಬಾಟ್ಲಿ ಇಂಚ ದಿವೊನ್ಗ. ಓಕೆ ಇತ್ತೆ ಮುಲ್ಪ ತೂಲಿ ಇಂದು ಕಂಪ್ಲೀಟ್ ಅದು ಅರತ್ತುಂಡು ಇತ್ತೆ ಮುಲ್ಪ ಯಾನ್ ಒಂಜಿ ಪಿಂಗಾಣಿಗೆ ನೆನ್ನೆ ಪಾಡ್ದು ಅರಿತೊಂದು ಉಳ್ಳೆ ಇತ್ತೆ ಲಾಯ್ಕಡ್ ಅರಿತದು ಬೊಕ್ಕ ನೆತ್ತ ಒಂತೆ ಎಣ್ಣೆ ಒರಿದಿಪ್ಪುಂಡು ಐನ್ ಚಮಚೊಡು ತುಲೆ ಇಂಚ ಮತ್ತ ಮತ್ತದು ಮನ್ಪುನಗ ಪೂರ ಅರಿದು ಪಿಂಗಾಣಿಗೆ ಬೂರುಂಡು. ಇತ್ತೆ ಏನೊಂಜಿ ಸ್ಪ್ರೇ ಬಾಟ್ಲ್ ಉಂಡು ಎನ್ನಡ ಐಕ್ ಪಾಡೊಂದುಲ್ಲೆ ನೆನ್ನೆ. ಓಕೆ ಇತ್ತೆ ಸ್ಪ್ರೇ ಬಾಟ್ಲ್ದ ಮುಚ್ಚಲ್ ಪಾಡುವೆ ಇಂಚಿನ ಒಂಜಿ ಸ್ಪ್ರೇ ಬಾಟ್ಲ್ ಒಂಜಿ 40 ರೂಪಾಯಿಗೆ ತಿಕ್ಕೊಂಡು ನಮ್ಗೆ ಫ್ಯಾನ್ಸಿ ಪೂರ ಇನ್ನೊಂಜಿ ಪತ ಬತ್ತದ ನಿಕ್ಲು ಇಂಚ ಮಲ್ತದ ದೀಯುಂಡ ತುಲೆ ಇಂಚ ಲಾಯ್ಕಡ್ ಸ್ಪ್ರೇ ಮಲ್ತದ ಕುಜಲ್ ಪೂರ ಸ್ಪ್ರೇ ಮಲ್ತದ ಒಂಜಿ 5 ನಿಮಿಷ ಶೋಕ್ ಮಸಾಜ್ ಮಲ್ತದ ಬೊಕ್ಕ ಒಂಜಿ ಒಂಜಿ 1.5 ಗಂಟೆ ಅಂಚನೆ ಬುಡ್ದು ಬೊಕ್ಕ ಹೇರ್ ವಾಶ್ ಮಲ್ತೊಂಡು and. Hair fall control ಮಲ್ಪುನಂಚಿನ hair ಗ್ರೋತ್ಗೆ help ಆಪುನಂಚಿನ ಗರ್ಗದ ಎಣ್ಣೆ ರೆಡಿ ಆತುಂಡು. ಇನ್ನಿತೆನ್ನ ಈ ವಿಡಿಯೋ ಇಷ್ಟ ಆದಿತ್ತರ ದಯಮಲ್ತ ಒಂಜಿ ಲೈಕ್ ಮಲ್ಪಲೆ ಅಂಚನೆ ನನಲ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಏರ್ ಆತು ಜರ ಇತ್ತನ ಸಬ್ಸ್ಕ್ರೈಬ್ ಆಲಿ ಅಂಚನೆ ಕೈತಲ್ ತೋಜಿನಂಚಿನ ಗಂಟದ ಚಿಹ್ನೆ ಎಲ್ಲ ಪ್ರೆಸ್ ಮಲ್ಪಲೆ ಅಪಗ ಯಾನ್ ಪಾಡ್ನಂಚಿನ ಪ್ರತಿ ಒಂಜಿ ವಿಡಿಯೋಲು ನಿಕ್ಲೆ ನೋಟಿಫಿಕೇಶನ್ ಮುಖಾಂತರ ನಿಕ್ಲೆನ್ ತಲುಪುಂಡು. ನಿಕ್ಲೆಗ್ಲ ಸುಲಭವಾದ ಎನ್ನ ವೀಡಿಯೋಸ್ ಪೂರ ತೂಲಿ ನಿಕ್ಲೆ ಖಾಲಿ ಸಬ್ಸ್ಕ್ರೈಬ್ ಆಂಡ ಯಾರಂದು ಕೈತಲ್ ಇಪ್ಪುನಂಚಿನ ಬೆಲ್ ಬಟನ್ ನಿಕ್ಲೆ ಪ್ರೆಸ್ ಮಲ್ಪೊಡಾಪುಂಡು. ಓಕೆ ಅಂಚನೆ ಎಲ್ಲ ತಿಕ್ಕುಗ ನಮ್ಮ ಅಡೆ ಮುಟ್ಟಗ ನಿಕ್ಲೆ ಕಾತೊಂದು plate. Take care, bye bye.